राज्यमागनवल सारिकट्टकरि कब्लिचन मंगल सब सर्वडाक्यनुंड अजा परमत्तिना पनियाडि दावन्नु मूजि मुच्छाद संग जागुबारवन्न पलंगार बोयोडु अजा गलविंदिनेजी गलिगविंदिनेजी दलविंदिनेजी अजा रोवनाड कट्टुडु परशुराम सृष्टिडु अजा आगगे आपुडु नागमंडाल ब्रह्मरेगापुडु ब्रह्ममंडाल उल्लायक मरेत पंडित बलिने मंडलादिमायगे चंडिका याग अजा देवरेगु कोडियेरंदु वैपुनंचित्तिन रथोत्सांडल बलिकु बलि पूजा कट्टे पूजा केरेगु केरे जलक पूजाद बोंडल अजा बडकाई बार्कूडु बदिन तनकाई नीलेश्वर गडिमुट्टद प्रकारवाद अजा हाडुंदु गजकंबायरंदु चप्पार वैपडु कोडि कट्टडु बल्लोली बरेवडु चक्रवर्ती मंडाल गोपुडु गग्गर वज्जो मारड्ड नेमद कट्ट निगाल अजा आ प्रकारवाद उर्वारगाद बत्तंड देवस्थान बुडुंदु देवರಿಗೆ ಮಂಗಲಾಜಪನೊಂದು ಅಜಾ ಸಾವಿರಾರು ಕೊಲ್ಲಿವಂಗ ತಾಂತೆ ಬೋಂಡಲ ಕಂಚಿ ಕಡುಮುಟು ತರೆಕ್ಕು ತರೆಬುದೆ ಬೆರಿಕ್ಕು ಬೆರಿಬುದೆ ಮಲ್ತೊಂದು ಅಜಾ ಏರಿ ಭಾವನೆನೆ ಏರೊಂದು ಸಾಧಿಡೆ ಸಾಧಕ ಬೀದಿಡೆ ವಿಧಾನ ಮಲ್ತೊಂದು ಅಜಾ ಮತ್ತೊಂದು ಬಾರಬಾಡು ಬಾಕಿತ್ ಮಾರು ಬತ್ತೊಂದು ಏರಿಂಚಿಂತಿ ಗೊತ್ತಾಲಕು ಬಲತ್ತಕಾರ ಮಾಡ್ಕೊಂದು ಕೂಟ ಮತ್ತನ್ನು ಶಾನಂಚಿತ್ತಿನ ಸತ್ಯ ಅಜಾ ಗುರುವಾರಗಾದ ಲಪ್ಪ ನಂಚಿತ್ತಿನ ಪಡಿಯರಿ ಕೊರ್ಪ ನಂಚಿತ್ತಿ ಎನ್ನ ಮೂಲ್ಯ ಮೀನಂಚಿತ್ತಿನ ಶುದ್ಧ ಜಲ ಕದ ನೀಡು ಅಜಾ ಬಾಲ್ಯ ರೂಪಡು ಗಗ್ಗರ ದಿಚ್ಚುಡು ಮತ್ತೊಂಡರೆ ಕೈಸನ್ನೆಡು ಬಾಸನ್ನೆಡು ನಾಲ್ಕೋಟಿದ ದೈವ ದೇವರೇ ಸೊಲ್ಮೆ ಸಂದೋದು ಅಜಾ ರಾಮಗೂ ಭಕ್ತರಿಗೂ ಬಣ್ಣ ಬಲುವಾಸನು ಬರ್ಬೋದು ಸಿರಿಗೂಟಡು ಸಿಂಗಾರ ಉಂಡ ಅಜಾ ಉತ್ತಾರು ನಿಗಲೆಂಕಟಿ ಬೈರವರು ಕೋನೆ ಮೋಲೆಪ್ಪುನಂಚಿತ್ತಿನ ಗಲಿಗೆ ಮಾಯಕರ ಅಜಾ ವಿಷಗಲಿಗೆ ಅಮೃತ ಗಲಿಗೆ ಗಲವಿಂದಾರ್ಗೆ ಬರದು ಅಜಾ ವಿಷಗಲಿಗೆ ತುನ್ನ ಗರುಡೋಹನ ಬಾಯ್ಬಡು ಅಮೃತ ಗಲಿಗೆಡು ಸ್ವಾಮಿಲ್ಲ ಭೂಮಿಲ್ಲ ಹೊಂದಾನಿಕ ಮಲ್ತು ಅಜಾ ಮಗ್ರಾಮುಡು ರಾಜ್ಯ ಭಾರ ಮಲ್ತು ಮತ್ತಿನ ಚಿತ್ತೋಡ ಅನಂತ ಪದ್ಮನಾಭ ದೇವರ ಮಾಪೂಜೋದರ ತಗೋನು ಅಜಾ ಮಗನುಡು ಮರುದ್ರ ಮಾಲಿಂಗೇಶ್ವರಿ ಗಂಡಿಗಡ ಸತ್ಯ ಗಣಪತಿ ಸ್ತೋತ್ರ ನಾಗ ಬ್ರಹ್ಮರಪ್ಪನ ಬೆಳೆದುಂದು ಅಜಾ ಉಲ್ಲಾವತಿ ಮಹಿಷಮರ್ತಿ ದೇವರನ ಬಾದನು ಬದೊಂದು ಅಜಾ ಆರ ಬಾರಿ ಗಂಭೀರ್ಲಾದಿ ಮಾಯ ಕಚ್ಚೂರ ಮಾಲ್ದಿ ದೇವಿನ ಪುಣ್ಯಾಪ್ರಸಾದ ಧರ್ಮೋದರ ತಗೋನು ಅಜಾ ಎಡಬಲೋಟಿನಲಾತಿ ಶಕ್ತಿಲೆ ಮಾದ ಬೇಟಿ ಬರೋದು ಅಜಾ ಇದಲ ಮೂಲ ಪೀಠದ ರಾಪುನು ಬಿಡೊಂದು ಅಜಾ ದೇವರಾಜ ಕೋಟಪ್ಪ ಹಾಕಿಲ್ಲ